ಬಂಟ್ವಾಳ ತಾಲೂಕು ಕಕ್ಯಪದವದ ಕಡಂಬಿಲ್ ತಾಯ ಕೊಡಮಂದಾಯ ದೇವಸ್ಥಾನ ಬೊಕ್ಕ ಬ್ರಹ್ಮವೈದರ್ಕಳ ಗರುಡಿದ ಪೆರಹ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮೇ 17-22 ಮುಟ್ಟ ನಡಪೆರೈತದೆ ಅವೈಕ್ ಭಾರಿ ಆಟನೆ ನಡತದುಂಡು. ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮದ ಕಕ್ಯಪದ ಉಡುಪುನ ಕಡಂಬಿಲ್ ತಾಯ ಕೊಡಮಣಿ ತಾಯ ದೇವಸ್ಥಾನ ಬೊಕ್ಕ ಬ್ರಹ್ಮ ಬೈದರ್ಕಳ ಗರುಡಿ ಸುಮಾರು 3 ಕೋಟಿ ರೂಪಾಯಿ ಖರ್ಚಿದ ಸಂಕಲ್ಪದೊಟ್ಟಿಗೆ ಜೀರ್ಣೋದ್ಧಾರ ಆದು ಇತ್ತೆ ಬ್ರಹ್ಮಕಲಶದ ಆಟಣೆ ಆತದು. ಕಡಂಬಿಲ್ ತಾಯ ಕೊಡಮಂದಾಯ ದೈವಂಗುಲು ಕೋಟಿ ಚೆನ್ನೈಯರು ಬೊಕ್ಕ ಮಾಯಂದಾಲಗು ಶಿಲೆಕಲ್ಲದ ಗುಂಡ ಕಟ್ಟದೇರು ಸೇಸಪ್ಪ ಕೋಟೆನ್ ಪಚ್ಚಿನಡ್ಕ ಗುರುಕಾರರಾದ ಪದ್ಮಶೇಖರ ಜೈನ್ ಬಲ್ಲೋಡಿ ಗುತ್ತು ಕಾರ್ಯಗುರುಕಾರರಾದ ಚಿತ್ತರಂಜನ್ ಕಂಕನಾಡಿ ಬೊಕ್ಕ ರೋಹಿನಾಥ್ ಪಾದೆ ಸಂಚಾಲಕರಾದಿ ಪುನಃ ಬಾರ್ದಡ್ ಗುತ್ತುದಾಕ್ಲು ಉಪ್ಪುನ ಬ್ರಹ್ಮಕಲಶ ಸಮಿತಿ ದೈವಸ್ಥಾನ ಬೊಕ್ಕ ಗರೋಡಿ ಕುಡಕಟ್ಟನ ಮೇಲ್ಜವಾಬ್ದಾರಿ ಸಮಿತಿ ಗುರುಕಾರ್ಯರು ಎ ಚೆನ್ನಪ್ಪ ಸಾಲ್ಯನ್ ಆ ಜೋಡಿ ಇತ್ತದು ಕೆ ಮಾಯಿಲಪ್ಪ ಸಾಲ್ಯನ್ ಗುರ್ಕಾರ್ರಾದು ಡಿಕಯ್ಯ ಕುಲಾಲ್ ಪ್ರಧಾನ ಕಾರ್ಯಂತರಾದ ಚಂದ್ರಶೇಖರ ಕೆ ಕೋಶಾಧಿಕಾರಿಯಾದಿಪುನ ಜೀರ್ಣೋದ್ಧಾರ ಸಮಿತಿದ ಸರ್ವ ಪದಾಧಿಕಾರಿಗಳು ಸದಸ್ಯರು ಉಚ್ಚೆಯ ಸಮಿತಿದ ಕಲಿತದ್ದು ಭಕ್ತರನ್ನ ಸೇರಿಗಿಡು ಮೇ 17-22 ಮುಟ್ಟ ಪೆರವ ಪ್ರತಿಷ್ಠೆ ವರ್ಷದ ಜಾತ್ರೆ ಅಟ್ಟಣೆ ಆತದೆ. ಮೇ 11 ಮೇಕ ಐತಾರ ಕಾಂಡೆ 10-17-50 ಆಜಿತ ಉಲಾಯಿ ಮುಗುಳಿ ಕುಲ್ಲಾದು ದೈಯೋಳೆನ ಬೊಕ್ಕ ಕೊಡಿಮರ ಪ್ರತಿಷ್ಠೆ ಆದು ಬ್ರಹ್ಮಕಲಶ ನಡಪುಂಡು. ಜಾತ್ರೆಗೆ ಕೊಡಿ ಎರ್ದು ರಾತ್ರಿ ನೇಮ ನಡಪುಂಡು. ಇರುವೇಕ್ ಬೈಯಡ್ದು ಬೊಕ್ಕ ಕಡಂಬಿಲ್ ತಾಯ ಕೊಡಮಂದಾಯ ನೇಮ 21 ಅಂಗಾರೆ ರಾತ್ರಿ ಬೈದರ್ಲೆ ನೇಮ ಮಾಯಂದಲ್ ನೇಮ 22 ರಾತ್ರಿ ಕೊಡಮಂದಾಯ ಸಾನುಡು ನೇಮ ಅಟ್ಟಣೆ ಮಂತಿರು. ಈ ಬಗೆಟ್ ದೈವಸ್ಥಾನ ಗರೋಡಿ ಕುಡಕಟ್ಟನ ಮೇಲ್ಜವಾಬ್ದಾರಿ ಸಮಿತಿದ ಗುರುಕಾರ್ಯರು ಎ ಚೆನ್ನಪ್ಪ ಸಾಲ್ಯನ್ ಆ ಜೋಡಿ ನಮ್ಮ ಕುಡ್ಲ ದೊಡ್ಡಗು ಪಾತಿರ್ದು ವಿವರ ಕೊರಿಯರು. ಒಂದು ಕುಗ್ರಾಮ ಒಂದು ಕಾಲುಡು ಕುಗ್ರಾಮ ಉದಯವನ್ನು ಗುರುತಿಸೋದನ್ನ ಕುಗ್ರಾಮ ಮುಲ್ಪ ಕಾರ್ಮಿಕ ವರ್ಗನೇ ಜಾಸ್ತಿ ಇಪ್ಪುನ ಮಲ್ಲ ಪಟ್ಟಾದಾರನಕ್ಲು ಅಥವಾ ಇಂಡಸ್ಟ್ರಿಯಸ್ನಕ್ಲು ಕಮ್ಮಿ ಇಪ್ಪುನ ದುಡ್ಡುದ ಮಸ್ತ್ ಕೊರತೆ ಉಂಡು. ಆಂಡಲ ಎಂಕ್ಲೆಗ್ ಕೋಟಿ ಚೆನ್ನೈರ್ನ ಮಿತ್ತು ಒಂಜಿ ನಂಬಿಕೆ ಉಂಡು ದುಡ್ಡುಗು ದಾಯ್ತಾಂಡ ಸಾಧಿ ತೋಜಾವೆರಿಂದು ನಿಖಲ ಮೂಲಕ ಎಂಕ್ಲು ವಿನಂತಿ ಮಲ್ಪುಂಡ ಸಹೃದಯ ಭಕ್ತರು ಈ ಗರಡಿದ ಭಕ್ತರ್ನಕ್ಲು ಇಡೀ ಜಿಲ್ಲೆ ಹತ್ತು ಬೇತೆ ಊರುಡು ಪೇರು ಅಕ್ಲು ಮಲ್ಲ ಮನಸ್ಸು ಮಲ್ತದು ಈ ಕ್ಷೇತ್ರಕ್ಕೆ ಆಗಮಿಸೋಡು ಮುಲ್ಪದ ಬೇಲೆದ ಒಂಜಿ ಪೊರ್ಲನ್ನು ತೂವೋಡು ಅಪಗ ಅಕ್ಲಿಗೆ ಕೋರೋಡು ಖರ್ಚು ಮಲ್ಪೋಡು ದಾಲ ಪರಕೆ ಕೋರಂಡು ಹಾವು ನಿಂತಂಡ ಕೊರಿಯರ್ನ ಎಂಕ್ಲು ಒಂತೆ ತರೆಡ್ದು ಪುಗ್ಗಿಯಲ್ಗಾದು ಎಂಕ್ಲೊಂದು ಸುಖ ಅಂತೇಳಿ ಗರಡಿ ಆಪುನು ಅನ್ಪುನ ಎಂಕ್ಲನ ವಿಶ್ವಾಸ.